guys, good morning, namaskara materegla. Welcome back to Disha's vlog. Encholler materla namantu saukya. Inidade gottune nama Someshwara gudalli Someshwara temple gu tukkage kite balaji idalpa stand kanodi kite balaji ba kite balaytudna burno ಗೊತ್ತುಂಡ ಗಾಡಿ ಅಲ್ಪ ಲೆವೆಲ್ ಇಚ್ಚಿ ಹೈಟ್ ದಿತ್ತಲ್ಲ ಅವನ ಸ್ಟ್ಯಾಂಡ್ ಲೆಚ್ಚಿ ಪತೊಂದೆ ತುಲೆಯನ್ ಪತೊಂದೆ ಇತ್ತೆ ಮತ್ತೊಂದು ಸೊ ಸೋಮೇಶ್ವರ ಟೆಂಪಲ್ ಗೆ ಪಿದಾಡ್ನಿ ನಮ ಅಂಚ ಈ ಸರ್ತಿ ಶರುಗು ದೇವರದ ಭಕ್ತಿ ಪುರ ಜಾಸ್ತಿ ಹೋಯ್ತು ಅದೇ ಅಜ್ಜನ ಕಟ್ಟೆ ಬರ್ತದೆ ಮುಲ್ಪ ಅಜ್ಜನ ಕಟ್ಟೆದ ವಿಡಿಯೋ ಮಲ್ಪೆರಿಜ್ಜತೆ ಸೊ ಇದೇ ಸೈಡ್ ಮಲ್ಪೊಲಿ ಅಂತೋಷ್ಪವೆ ನಿಕ್ಲೆಲ್ಲ ಓಕೆ ಬೇಲ ಒಂದು ಮುಲ್ಪ ದಾದ ಅಂಗಡಿ ಅಪ್ಪಿ ನಾವು ಪಾರ್ಕಿಂಗ್ ಓಕೆ ತೋಷ್ಪವೆ ಗೈಸ್ ವೈಟ್ ಇದೇ ಅಜ್ಜನ ಕಟ್ಟೆ ಸಂಡೆ ಮಾತ್ರ ರಶ್ ಉಪ್ಪುಂಡು ಮಸ್ತ್ ಅಜ್ಜನ ಕಟ್ಟೆಡ್ ಕಾರ್ ಪಾಡ್ರಪ್ ಜಲ್ಪ ಮಸ್ತ್ ರಶ್ ಉಪ್ಪುಂಡು ಅದೇ ಪಾ ಇನಿಯಂಡಲ ಹತ್ತು ಜನ ಇಜ್ಜೇರು ಸಂಡೆ ಅಂತೂ ಮಸ್ತ್ ಜನ ಉಪ್ಪೇರು ಜಂಕ್ಷನ್ ಬತ್ರಿ ಚಯ ಕುತಾರ್ ఒక దాద గుతుండే ముల్ప కేరిజ్జి గాడి బత్తండ ಎಂಚ ಗೊತ್ತಿಲ್ಲ ನಡುಟೆ ಪೋಪುನೆ ಒಂಜಿ ಸೈಡ್ ಲ ಕೊರ್ಪುಜೆರ್ ಮಾರೆ ನಡ್ತೊಂದು ಪೋನಾಗ ಇತ ನಮ್ಮ ಪುರ ಇಂಚ ಒಂಜಿ ಗಾಡಿ ಬನ್ನಾಗ ಒಂಜಿ ಮೈಲ್ ಬಲಿಪೆ ಅನಂತ ಬಲಿಪೆ ಮೊಕ್ಕುಲು ಅಂಚತ್ತು ಅತೆ ಬಾ ಒಂದ್ ನಡ್ತೊಂದು ಪೋಪುನೆ ಒಂಜಿ ಕೇರಿಜ ಹಾರ್ನ್ ಬಣ್ಣಲ್ ಕೇರಿ ನಡ್ತ ನಡು ಮಾರ್ಗಡ್ ಕೋಡಿಗೆಲ್ಲ ಇಜ್ಜಿ ಉಂತವೇರಂದು ಗಾಡಿ ದಕ್ಕಲು ಗಾಡಿ ಪಂಡ ಉಂತವೇರಂದು ಬಡಾಪಿಜೆರಿಗೆ ಬೊಂಡ ಬರ್ನತ ಬೊಂಡ ಇನಿ ಬೊಂಡ ದೆಪ್ಪ ನೋಕ್ಲು ಬತ್ತಿತ್ತೇರು ತಾಳೆ ದೆಪ್ಪ ನೋಕ್ಲು ಅಂಚ ಅಮ್ಮ ಬೊಂಡ ದೆಪ್ಪ ಅದಿತ್ತೇರು ಅಂಚ ಬೊಂಡ ಪುರ ಪರ್ದು ಬತ್ತೀನಿ ರಾಜರಾಜೇಶ್ವರಿ ಟೆಂಪಲ್ ಅಂದೆ ರಾಜರಾಜೇಶ್ವರಿ ಟೆಂಪಲ್ ಸೋಮೇಶ್ವರ ರೀಚಾಯ ಕೈತಲಾಯ ಮುರಣಿಪುರ ಮುಲ್ಪ ಒಂದಿತ್ತನತ್ತೆ ಕೋಟಿ ಶಿವ ಪಂಚಾಕ್ಷರಿ ನಾಮ ಜಪ ಇತ್ತಂಡು ಯಜ್ಞ ಮುರಣಿ ಮುಟ್ಟ ಪಂಡ ಇನಿಲ ಉಂಡ ಅಂದಿರೋ ತೊಂಜಿ ಮುಟ್ಟ ಒಂದು ಪಾರ್ದಿರವಲು ಅಂದೆ ಟೆಂಪಲ್ ರೀಚ್ ಆಯ್ತು ತೋಷ್ಪ ಪಾರ್ಕಿಂಗ್ ಉಂಡು ಟೆಂಪಲ್ ಕೈತಲಾಯ ನಮ ಇನಿಲ ಗೌಜಿ ಪೋಡು 21 ಮುಟ್ಟ ಉಂಡಲ್ಪ ಬ್ಯಾನಡ್ ಪಾರ್ದೇರಿ ಅಂತೂ ಆಕ್ಚುಲಿ ಆನೆ ನೀನು ಕೋಡೆ ಮುಟ್ಟ ಅಂದವು ಶಿವ ಪಂಚಾಕ್ಷರಿ ಯಜ್ಞ ಉಂಡತೆ ಕೋಟಿ ನಾಮ ಜಪ ಬಟ್ ಇನಿಲ ಉಂಡು ಎಟ್ ಎ ಟೈಮ್ ಬೈದ ಸ್ವಲ್ಪ ಗೇಟ್ ದಲ್ಪಗೆ ಬೀಚ್ ಸೈಡ್ ಬರ್ತಂದೆ ಬೀಚ್ ಹಲೋ ಮಿಸ್ಟರ್ ನೇ ಪಿರೌಡ್ ನೀರು ತುಲಿ ನೀರು ಪೋಸ್ಕೋರೊಂದಿಲ್ಲ ಫೋಟೋ ಹತ್ತೆ ವೀಡಿಯೋ ಮಲ್ತೊಂದಿಲ್ಲ ಸೊ ಬೀಚ್ ಸೈಡ್ ಬರ್ತಾ ಪಂಡ ಅಲ್ಪ ಯಜ್ಞ ಒಂದುಂಡತ್ತೆ ಬಾರಿ ಪೊರ್ಲು ಅವೆ ಮಾತ್ರ ತೀಯರೆ ಬಾರಿ ಪೊರ್ಲು ಉಂಡು ಅಂಚದು ಅಲ್ಪ ಅದು ಬೊಕ್ಕ ನೆಕ್ಸ್ಟ್ ಡೇ ಬರ್ತೀನಿ ಇಂಕುಲು ಒಂಚು ಸ್ವಲ್ಪ ಬೀಚ್ ತೂಕ ಬಂದು ಸೊ ಮಧ್ಯಾಹ್ನ ಮಾತ್ರ ಬಾರಿ ಶೋಕ
मेरे तुले आंडा आंडे आर इन्स्टाग्राम पाड्र वीडियो मल्पुनु यानु यूट्यूब पाड्र वीडियो अनुकुनु सरी उंडु गैस बेगार तिंतुलेगिंदी वानम्ने दुम्बु पंड फुल चुटी उंडु दुम्बु मेरना ಐಸ್ ಕ್ರೀಮ್ ಲ ಉಡುಪುಜಿ ನಮ್ಮ ஒரு ஐடியல் போய்ப்பா ஐடியல்க்கு ले ಎಂಕ್ ಚೊಕೊನಾಟ್ಸ್ ತಂಡೆ ಕೂಲ್ ಆಯರ ಇದೇಡ್ ಮಸ್ತ್ ದೊಂಬು ಪಂಡ ಹೆವಿ ಉಂಡು ಮಸ್ತ್ ಇತ್ತೆ ಕೂಲ್ ಉಂಡು ಅಂತೆ ತಿನ್ಕ ಐಟೆ ಪಾಡ್ದಲೆ ತಿನ್ಕ ಅವು ಎನ್ನೆ ಜೋಕು ತಿನ್ಪಿನ ನೀರಾತಂಡಿಯೇ ನೀರಾತನೆ ಐಸ್ ಕ್ರೀಮ್ ఉండే గైస్ పూలే ñak ñurukatun నీరాతను ఇంకా ఒకర్లే నీరాతను ಇಂಚ ಮತ್ತೆ ಉಲ್ಟಾ ಹೋದಂಗೆ ಐಸ್ ಕ್ರೀಮ್ ಮಾಡಿಲ್ಲ ಅಂಗುಟ್ಟು పోయి గైస్ ఐస్ క్రీమ్ ಪೂರ ತಿಂದ ನನ್ನ ಪಿದಡ್ಡು ನನ್ನ ದೂರ ಪೋಪುನಿ ಇಲ್ಲಾಗ ಮಧ್ಯಾಹ್ನ ಒನಸಿಗೆ ಇಲ್ಲಾಗೆ ಪೋಪುನಿಗೆ ದೇವಸ್ಥಾನ ಹೋದು ಏನ ಕೊಂಡಿರ ಇಲ್ಲ ಹೋಯ್ ಅಂದ ಒಂದು ಹೋಯಿಲ್ಲ ಬೊಕ್ಕ ಇಲ್ಲಾರ್ದು ಬೊಕ್ಕ ಮನಿ ಪೂಜೆರಾರು ತೂಡು ಬೊಕ್ಕ ಗೊತ್ತಜಿ ಮನ ಸಣ್ಣಗ ಪಿದಡ್ಡು ನಮ್ಮ ರೀಚ್ ಆನ್ ಬತ್ತ ಗೈಸ್ ನನ್ನ ಒಂತೆ ಒಪ್ಪುನು ಈ 5 minutes ಇಡಿತ ರೀಚ್ ಆಪ ನಾನು ಮೇರೆಗೊಂಜಿ ತೆಮ್ಮ ಮುರಾಣಿ ಶುರುವಾತನು ಟಕ್ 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 ಮಲ್ಪೆರೆ ಅದೇ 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 ಗೊತ್ತುಂಡೆ ಗೈಸ್ ನಮ್ಮನಲ್ಪ ಕೋಡೆ ಕಟ್ಟೆ ಪೂಜೆ ಇತ್ತುಂಡು ದೇವರ ಬರ್ಪಿನ ಬರ್ಪೆರತೆ ಕಟ್ಟೆಗ್ ಸೊ ಅಂಚ ನಮ್ಮ ಕೋಡೆ ಬತ್ತಿತ್ತಲ್ಪ ಐತಲೆ ಅನ್ನು ಒಂಜಿ ಇಲ್ಲಿಯ ಕ್ಲಿಪ್ ದೇದ ಒಂಜಿ ಇಲ್ಲಿಯ ಕಿನ್ನಿ ವ್ಲಾಗ್ ಮಲ್ದೆ ಸೊ ಒಂದೇ ದ್ವೇ ಪ್ಲೇಸ್ ನಿಕ್ಲೆಗೆ ತೋಷ್ ಬಂದೆ ಮುಲ್ಪ ತೋಜುಲತೆ ಅಲ್ಲ ಅವೇ ಪ್ಲೇಸ್ ಇಡ ಸೊ ಆಯ್ತ ಚೂರ್ ಕ್ಲಿಪ್ ತೆಯ್ದೆಯನ ಸೊ ಅವೆಲ್ಲೊಂದು ಬ್ಲಾಗ್ ಒಟ್ಟಿಗೆ ಪಾಡುವೆಯನ ಜಸ್ಟ್ ನಿಕ್ಲು ತೂದ್ ಬಲೆ ಅದ್ ಕೊಡ್ತಾನಾಗ ನಮ್ಮಲ್ಲ ಇಲ್ಲಾಗ ರೀಚ್ ಆಪ ಓಕೆನಾ ಬಾಯ್ ಹಲೋ ಮಿಸ್ಟರ್ ಬಾಯ್ ಟೇಕ್ ಕೇರ್